ನಮಸ್ಕಾರ, ನಮ್ಮ ಆಟಿಲ್ಗನಿಕಲ್ಲಿ ಸ್ವಾಗತ. ಇನ್ನು ನಮ್ಮ ಪದೆಂಗಿನ ಮುಂಗೆ ಬರ್ಪವನೆಂಚಾನ್ ತೂಕ ಮುಂಗೆ ಬರ್ಪದಿನ ಪದೆಂಗಿನ ಕಜಿಪು ಈಜನ ಸಲಾಡ್ಗೆ ಪಾಡೋಲಿ ಈಜನ ಅಂಚನೆ ತಿನ್ನೋಲಿ. ಪದೆಂಗಿನ ಮುಂಗೆ ಬರ್ಪವನ್ ಮಸ್ತ್ ಸುಲಭ. ಸುಕೊಂಜಿ ಬಾಜನಗ್ ಬೋಡಾಯನತ್ ಪದೆಂಗಿನ ಪಾಡ್ದು ಅವನ್ ಸಮ ತಿಕ್ಕಲೆ. ಇತ್ತೆ ಪದೆಂಗಿ ಮುರ್ಕುನಾತ್ ನೀರು ಪಾಡ್ದು ಮುಚ್ಚಳ ಮುಚ್ಚಿದು 5 ಗಂಟೆ ಬೆಚ್ಚನೆ ಜಾಗಡ್ ದೀಲಿ. ಇತ್ತೆ 5 ಗಂಟೆ ಆಯ್ನ ಬೊಕ್ಕ ಪದೆಂಗಿ ಎಡ್ಡೆ ಸಾಫ್ಟ್ ಆತಂಡು. ಇತ್ತೆ ನೆನೆದಿರ ನೀರನ್ನು ಗುತ್ತುದು ಪದೆಂಗಿನ ತೆಳು ಕಾಟನ್ದ ಕುಂಟು ಮಿತ್ತು ಪಾಡ್ಲೆ ಬೊಕ್ಕವೆನ್ ಗಂಟು ಕಟ್ಟದು ಮುಚ್ಚಳ ಮುಚ್ಚಿದು 12 ಗಂಟೆ ಅಂಡಲ ಬೆಚ್ಚನೆ ಜಾಗಡ್ ಮುಂಗೆ ಬರ್ರೆದೀಲಿ. ಕುಂಟದ ಬದಲು ಪದೆಂಗಿನ ಒಂಜಿ ಬಾಜನೆ ಪಾಡ್ದು ಮುಚ್ಚಳ ಮುಚ್ಚಿದು ಮುಂಗೆ ಬರ್ಪರಿದಿ ಓಲಿ. ಆಂಡ ಅಂಚ ಮಂತಂಡ ಮುಂಗೆ ಬತ್ತಿನ ಬೊಕ್ಕ ಒಂಥರ ಸ್ಮೆಲ್ ಉಪ್ಪುಂಡು. ಐತಸ್ರಾದ್ ಕಾಟನ್ ಕುಂಟುಡು ಪಾಡ್ದು ಇಂಚಿನ ಒಟ್ಟೆದ ಪಾತ್ರೆಡ್ ದೀಂಡ ಗಾಳಿ ಪೊಗ್ಗುನಸ್ರಾದ್ ದಾಲ ಸ್ಮೆಲ್ ಬರ್ಪುಜಿ. ಇತ್ತೆ 12 ಗಂಟೆ ಆಯ್ನ ಬೊಕ್ಕ ಪದೆಂಗಿ ಎಡ್ಡೆ ಮುಂಗೆ ಬತ್ತದುಂಡು. ನಿಕಲೆ ಮಲ್ಲ ಮಲ್ಲ ಮುಂಗೆ ಬೋಡುತ್ತಂಡ ಮುಚ್ಚಳ ಮುಚ್ಚಿದು ಕೂಡಂತೆ ಪೊರ್ತು ಮುಂಗೆ ಬರ್ಪರೆ ತೀಲಿ. ಮುಂಗೆ ಬತ್ತಿನ ಪದೆಂಗಿನ ಉಪಯೋಗ ಮನ್ಪುನದೊಂಬು ಸಮಾದೆಕ್ಕೋಡು. ಒಂದೇ ರೀತಿಡು ಕಡ್ಲೆ ಬೊಕ್ಕ ಬೇತೆ ಧಾನ್ಯದಲ ಮುಂಗೆ ಬರ್ಪವಲಿ. ಇಡೀ ಧಾನ್ಯನ ಅಂಚನೆ ಉಪಯೋಗ ಮನ್ಪುನ ಹಿಡ್ದು ಅವೇನು ಮುಂಗೆ ಬರ್ಪದ ಉಪಯೋಗ ಮಂತಂಡ ಆರೋಗ್ಯಕ್ಕೆ ಮಸ್ತ್ ಎಡ್ಡೆ. ಅಪ ಅಪಾಗ ಮುಂಗೆ ಬರ್ಪದಿನ ಧಾನ್ಯನ್ ತಿಂದು ಆರೋಗ್ಯವಾದ ಇಪ್ಪುಲೆ.